ಈ ಕತೆ ಬಂಡ ಅವು ಜಾನಪದ ಕತೆ, ಈ ನೆಲತ್ತ ಕತೆ, ಈ ನೆಲತ್ತ ಜನಕುಲು ಪನ್ಪುನಂಚಿನ ಕತೆ. ಅಪ್ಪ ಪೌರಾಣಿಕ ಕತೆಕ್ಲ ನಿಕ್ಲ ಭಿನ್ನತೆ ಉಂಟು. ಮೂಲು ಪಂಡ ಮದರು ಪನ್ಪುನ ಒಂಜಿ ಪುಂಜವು ಮೊಗೇರ ಸಮುದಾಯದ ಪುಂಜವು ಚಪ್ಪು ಚಬರುನ್ ತುಪ್ಪುನ ಸಮಯಟು ಅಲ್ಲಿಗೆ ಬಡವನ ಒಂಜಿಂದು ಆಂಡು ಬಡೇರ ಸುರು ಆಂಡು ಅಂಚ ಬಡೇರ ಸುರು ಅನಗ ದಲಾಂಡ ತಿನೋಡತ್ತ ಪಂಡ ತಾಲು ಕೆರಿಂಗ್ ನರೆ ಅಂತ ಪನ್ಪೇರು. ನರೆ ಒಂಜಿ ಒಂಜಿ ವಿಭಿನ್ನವಾಯಿನ ಒಂಜಿ ಕೆರಿಂಗವು ಆಹಾರವು ದುಂಬುಪುರ ಅಂದು ದುಂಬುಪುರ ಐನೇ ತಿಂದು ಗಡ್ಡಿ ದುಂಬುಪುರ ಐನೇ ತಿಂದು ಅಂತಾರ ಮಾತೆಲ್ಲ ತಿಂದು ಬದುಕೊಂತ ಆ ಕಾಲುಡು ಮೂಲ ನಿವಾಸಿಗಳು ಅಂಚ ನರೆ ಗರ್ಪನಾಗ ಹಾಕೊಂಡು ಈ ಒಂದು ಕಲ್ಲಿಗೆ ತಾಗದಲ್ಲ ಕತ್ತಿ ಐದು ತೊಂಜಿ ನಿತ್ಯರು ಕೂಡ ಅಂದು ಪಂತು ಅವಳೆ ಪೂರ ಪಂತು ಮೂಲು ಮಾತ್ರ భారత దేశ ఇతిహాస నుంచి మొగేర్నగల నుంచి ప్రసిద్ధ అయిన ఈ మూల స్థానంలో అభివృద్ధి అల్పడుతున్నారు. ఈ సంఘటన రూపకల్పన ಇದು ಶಾಶ್ವತ ಮಾತು ಮಹಾದ್ವಾರ ಈ ಮಹಾದ್ವಾರದ ಪಂಪಿನ ದಾಯಂಡ ಈ ಮಹಾದ್ವಾರದ ನಿಕ್ಲಂಚಿನಂಜಿ ಮಾಧ್ಯಮ ಶಿಕ್ಷಣ ಕೊಡ್ತಾನೆ ಬುಕ್ಕಾಪನಂದು ಮಧುರತ ಮೂಲ ಸ್ಥಾನ ಅನ್ನೋದು ಸರಿಕಾತು ತಿಳುವಳಿಕೆ ತೀರ್ನಕ್ರಿಗೆ ಅಪ್ಪ ఎక్కువ ಸುಮಾರು 10 ಲಕ್ಷ ರೂಪಾಯಿ ತನಕ ಎಸ್ಟಿಮೇಟ್ ಮಾಡ್ಕೊಂಡು